Hi friends, welcome back to my channel. ಇನ್ನಿತ್ತ vlog ತುಲೆ ಕಾಂಡೆ ಕಾಂಡೆನೆ ಪೂ ಅರಳ್ದನ ನೆಲ ಗುಲಾಬಿ ದೊಂಬು ಬೂರ್ಲಕ್ಕನೆ ಅವು ಅರಳ್ರೆ ಶುರು ಆಪುಂಡು. ಅಂಚನೆ ಒಂದೊಂಜಿ ಬಟರ್ಫ್ಲೈ ತಲಕೊಂಡತೆ ಉಂದುಲ ಅಂಚನೆ ಇತ್ತೆ ಮಸ್ತ್ ಆಪುಂಡು, ತೂಯೆರ್ನೆ ಖುಷಿ ಆಪುಂಡು. ಅಂಚನೆ ಈ ಹ್ಯಾಂಗಿಂಗ್ ಮಂತದೆ ಅತೆ ನೆಲ ಗುಲಾಬಿದ ನೆಟ್ ಆಪಿನ ಇಜ್ಜಿ, ಒಂಜಿ ರಡ್ಡ್ ಆಪಿನಿ. ನೆಕ್ ಜಾಸ್ತಿ ದೊಂಬು ಬೂರುಂಡು, ಅಂಚ ದಾದಾತಂದ್ ಗೊತ್ತುಜಿ. ಉಂದು ಒಂಚೂರು ಶೇಡೆಡ್ ಪ್ಲೇಸ್ ಉಂಡು ತುಲೆ, ದೊಂಬುಲ ನೀರೆಲ್ಲ ಮಿಕ್ಸ್ ಉಂಡತೆ, ಐಟ್ ಪೂ ಆಪುಂಡು. ದೆಕ್ಕವ ಎಂಕ್ಲೆಗಿನಿ ಬಟೋಟೆಲ್ಲ ತೆತ್ತಿಲ್ಲ, ಚಿಕನ್ ಮಸಾಲ ಪಾಡ್ದು ಕಡೆದು ಬೊರ್ಚಿಗೆ ಜೋಕ್ಲೆಗ್ ಬೇಯರದಿಲ್ಲ. ಅಂಗಡಿ ಇತ್ತೆರ ಇನಿ ಫಂಕ್ಷನ್ ಮುಗಿನ್ಗೆ ನಕ್ಲ ವರ್ಷವಲ್ಲ. ಬಟೋಟೆದ ಚೋಲಿ ದೆಪ್ಪುನ ಡ್ಯೂಟಿ ವರ್ಷಗು ಒಂಜಿ ರಡ್ಡ್ ಸರ್ತಿ ದೆಪ್ಪ ಬೊಕ್ಕರೆಲ್ಲ ಎತ್ತಂಡ ಬರ್ಪುಜ. ಇತ್ತೆ ಮುರಣಿ ಒಂದು ತೂಯ್ಜ ಬಟರ್ ಮನ್ಪುನಗ. ಹಾ, ಎನ್ನ ಫೇವ್ರೇಟ್ ಅವು. ಯಾನೆ ಮನ್ಪುನು ಯಾನೆ ಮುರಣಿ ಮುಟ್ಟು ತೂತುಜಿ. ಇತ್ತೆ ಚೋಲ್ ದೆಪ್ಪುನೆ ಕಬತರ ಅಟ್ಟಿ ಯಾನ್ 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 ಅಂದ್ ಇತ್ತೆ ಮಲ್ಪುವೆ. ನಾನು ಏಪೋರ ಅಗತ್ಯ ಇಪ್ಪುನು, ಅರ್ಜೆಂಟ್ ಇಪ್ಪುನು, ಲೆತ್ತಂಡ ಬರೈ ಅತ್ತ. ಬೆಕ್ಕಾಸುಂಟುಲೆ. ಏತಾಂಡ್ ಒಗ್ಗರಣೆ? ತೇತಿ ಬೈತನಾ ತುಕ ಬುಡಿಗೆ ವರ್ಷ. ಎಣ್ಣೆಗೆ ನೀರುಳ್ಳಿ, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಟೊಮೆಟೊ ಪಾಡಿಯಾನ? ಒಂಚೂರು ಬೇಯ ಟೊಮೆಟೊ. ಲಿಡ್ ಲಿಡ್ ಕ್ಲೋಸ್ ಮಂತ್. ತೆತ್ತಿ ಬೇಯ್ತನ ಅಂದ್? ಹ್ಮ್, ಆಲ್ಮೋಸ್ಟ್. ಚೂರು ಎಲ್ಲೋದು ಬೇಯರೆಪ್ಪು. ಪಟೋಟೆದ ನೀರು ಚೇಂಜ್ ಮಂತನಾ? ಹ್ಮ್, ದುಂಬುದ್ದೀನಿ. ಎಂಚಿನ ಕಿಚನ್, ಎಂಚಿನ ಕಿಚನ್ ಅಂದ್ ಬತ್ತದ ಪಂತುಂದಲ್ಲ. ಆಯ್ನೆ ಪನ್ಪುನದು, ಈತ್ ಸಾಲ್ಟ್ ಪಾಡು, ಈತ್ ಇಂದು ಪಾಡು, ಈತ್ ಅವು ಪಾಡು, ಪೂರ ಆಯ್ನ ಕ್ವಾಂಟಿಟಿ ಪೂರ. ಇನ್ನಿತ್ತ ತೆಪ್ಪ, ಇನ್ನಿತ್ತ ತೆಪ್ಪು ಬೆ ಶೆಫ್ ತೆಪ್ಪ. ತೆಪ್ಪು ತೆಪ್ಪು. ತೆಪ್ಪು ತೆಪ್ಪು ವರ್ಸ ತೆಪ್ಪು. ಟೇಸ್ಟ್ ಎಂಚ ಆಪುಂಡು ತೂಕ. ಎಂಕಲ ಮೇನ್ ಕೊತ್ತಂಬರಿ ಸೊಪ್ಪು. ಮೇನ್ ಶೆಫ್ ತಿತ್ತುಂಡು. ಅವು ಬೈಜಿದೆ ಇಡೇ ಬೈದಿನ ದೊಡ್ಡನಿಲ್ಲಡೆ ಪುಲ್ಕ ಪೋತುಂಡು. ದೊಡ್ಡ ಪಾರು. ದೊಡ್ಡನೊಟ್ಟಿಗೆ ತಿರ್ಗು ತಿರ್ಗುದ ಅಭ್ಯಾಸ ಆಂಡ್. ರಿಕ್ಷಾಡ್ ದೊಡ್ಡ ಬುಡ್ದು ಒಪ್ಪೇರು ತಿರ್ಗಾರೆ. ಮದಿಮೆಗೆ ಮಾತ ಪೋಂದುಲ್ಲೇರತ್ತ ಎಲ್ಲ ಮದಿಮೆ ಬೋರೆಚ್ಚ. ಇತ್ತೆ ವ್ಲಾಗ್ ನಾ ಗೊತ್ತಲ್ಲ, ಎನ್ನನೆ ಬಗ್ಗೆ ಪಾತ್ರ ಒಂದುಲ್ಲೇರು ಇಂಚೆ ಇಂಚ ತೂವೆ. ಟೊಮೆಟೊ ಬೇಯಾಡು ಅಂತೆ, ಒಂಚೂರು ಬೇಯಾಡಿ. ಎಗ್ ನಿಂಚ ಕಟ್ ಮಂದಿಯ, ನಾಲ್ ಎಗ್ ಉಂಡು. ಐಟ್ ಒಂಜಿ ರಡ್ಡ್ ಪೀಸ್ ಗುಳುಮ್ಮಾಂಡ್ ಅದ. ಬೊಕ್ಕ ಒಂದು ನೆಕ್ ಬಟಾಟೆ ಪಾಡಿಯ ಬೇಯ್ಯಾರೆ. ಚಿಕನ್ ಮಸಾಲೆ ಇತ್ತೆ ಪತ್ತೊಂಬತ್ತಿನ ಎಡ್ಡೆಜ್, ಎಕ್ಸ್ಪೈರಿ ಆತನ ಡೇಟ್. ಅಂಚ ಬೇತೆ ಕನಾರೆ ಪೋಯಲ್. ನೆಕ್ ಒಂಚೂರು ಎಗ್ ಮಸಾಲೆ ಇತ್ತಂಡ, ಎಗ್ ಮಸಾಲ ಪಾಡ್ದು ಬಟಾಟೆ ಪಾಡ್ದು ಬೇಯ್ಯರೆ ದೀಯ. ನನ್ನ ಚಿಕನ್ ಮಸಾಲ ಬಟಾಟೆ ಬೇಯ್ತಿ ಬೊಕ್ಕ ಪಾಡುವೆ. ಇಲ್ಲ, ಬೇಯ್ಯಾಡು. ಬಟಾಟೆ ಬೇಯ್ತನಾ ತುಕ ಸ್ಲೋ ಮನ್ಪು, ಕಟ್ ಮನ್ಪುಗೆ ಮಸಾಲ. ಎಗ್ಲ ಪಾಡ್ಗ. ಕೊತ್ತಂಬರಿ ಸೊಪ್ಪು ಪಾಡ್ದಾನ? ಪಾಡ್ದ. ಪಾಡ್ ಯಾವ ಒಂದು ಯಾವ ಮಿಕ್ಸ್. ಬಟೋಟೆ ಎಗ್ ಮಸಾಲ ರೆಡಿ ಆಂಡ್. ಟೇಸ್ಟಿ ಟೇಸ್ಟಿ. ತೆತ್ತಿ ಪಾಡಿಬೊಕ್ಕ ಒಂಜಿ ಒರ ಕೊದ್ದಿಂಡ ಯಾವು. ಟೇಸ್ಟಿ ಏನಂಚಿನ ಎಗ್ಲ ಬಟಾಟೆಲ ರೆಡಿ ಆಪುಂಡು. ಉಪ್ಪು ಸರಿತನ ಚೆಕ್ ಮಾಡ್ತಾರ? ಯಾನ್ ಪಾಡಿಯೆ, ಕಮ್ಮಿ ಇತ್ತನ ಪಾಡಿಯೆ. ಕಜ್ಜಿ ಪೆಡ್ಡೆ ಆಯ್ತು ನಾವು. ಯಾವ್ದು ಇಲ್ಲ, ಆಫ್ ಮನ್ಪು ಚಿನ್ನು. ಜೋಕ್ಲೆಗ್ ಇನ್ನು ಬೇಗನೆ ಬಡ ಆತನ್ ಪದ್ರಾಡರಕ್ಕೆ. ಆಯ್ತು, ಕಾಣಿದಲ್ಲ ಅಂಚ. ನಿಕ್ಲು ಮಂದಿನ ಕಜ್ಜಿ ಪುಂದತ್ತ? ಒಂಚೂರಂದು. ವರ್ಷ ಪಂದ ಆವಚ್ಚು ಉಂಟು. ಅಷ್ಟೆಲ್ಲ ಬಟ್ಟಲ್ಲಿ ಬೋರಾಡು. ಬಟಾಟೆ ಪೋಡ. ನಿನ್ನ ಒಂದು ನಿನ್ನನಾ ಪಾರ್ಸೆಲ್ದಾರ್ ಬರ್ಪೇರ್ದೈತೆ ಉಂಡ್ರೆ ಕುನ್ನಾಗ ಫೋನ್ ಅಂತಿರತ್ತ ಬೂರ್ನತ ದೆತ್ತಿ ಅಂದು ಬರೋನಾಡು ಬರ್ಪೆ ಬಂಡೇರಿ ಇತ್ತೆ ಅಲ್ಲ ಬತ್ತೇರ. 2676. ಬತ್ತೇರತ್ತ ವರ್ಷಡಪ್ಪ ಆಯ್. ನಾನೊಂದು ಡ್ರೆಸ್ ಬುಕ್ ಮಂತಿತ್ತೆ ಮೊರನೆ ಅವರ ಆಫರ್ ಇಪ್ಪುನಾಗ. ಒಂದು ಕಲ್ಲರ್ ಇಷ್ಟ, ನಾನು ಬುಕ್ ಮಂತಿದ್ದೇನೆ. ಯಾನು ಎನ್ನು ದಿನ ಕಲ್ಲರ್ ಬೈದಿಂಡು. ಯಾನೊಂಥರ ಬ್ಲ್ಯಾಕ್ ಡಾರ್ಕ್ ಬರ್ಪುಣತೆ ಬ್ಲೂ ಅವು ಬರ್ಪುಣ ನೆಂದಿತ್ತೆ. ಅವು ಬೈದ್ಸಿ ಎಂಕ ಬೊಡ್ಚಿನ ಬ್ಲೂವೇ ಬೈದಂಡು. ಒಕ್ಕಲ ಶಾಲ್ ಐತೆ, ಶೋಕ್ ಇತ್ತು. ಎತ್ತೆ ಇಂಚ ಬೈದಿಂತದ ರಫ್ ಬೈದನ್ನ soft. Wow, colour ಇಷ್ಟ ನಿಂಕ್. ಶೋಗುಣತ ಕಲ್ಲರ್ ಯಾನ್ ಒಂದುವೇ ಕಲರ್ ಬೋಡು ನಿನ್ನೊಂದಿತ್ತು. Wow, shawl quality ಎಂಚ? ಉಂಡು ಎಂಗಿಚ್ಚ ಬೋಡಿತ್ತನು ಶಾಲ್. ಅಂದ್. ಗೊತ್ತಾಂಡ? ಇದನ್ನೊಂಥರ ರಫ್ ಇಪ್ಪುನದ ಅಂಚೆಜ್ಜಿ, ಸಾಫ್ಟ್ ಉಂಡುತ್ತ. ಸಾಫ್ಟ್ ಇಂಚನೆ ಬೋಡಿತ್ತು ನಿಂಗೆ ಶಾಲ್. ಒಂದು ಟಾಪ್ ಎಡ್ಡೆ ಕ್ವಾಲಿಟಿ. ಶೋಕ್ ಬೈದ. ಶೋಕ್ ಉಂಡತ, ಶೋಕ್ ಬೈದು. ಎಂಕ್ ಇಷ್ಟ ಅಂಡ್ ಶೋಕ್ ಉಂಡದೆ ಸೆಟ್. ಸೆಟ್ ಎಂಕ್ ಶಾಲ್ ಮಸ್ತ್ ಇಷ್ಟ ಅಂಡ್ ಶಾಲ್ ಮಸ್ತ್ ಇಷ್ಟ ಅಂಡ್ ಎಂಚಲ್ಲ ನಮಕ್ ವೇರ್ ಮನ್ಪುಡು ಇಂಚ ಅರಟ್ಟೆ ಆಪುಜಿ. ನೆಟ್ಟೆಡ್ ಟೈಪ್ ರತ್. ಶೋಕ್ ಉಂಟು ಶಾಲ್ ಐಟೆನ್. ಓಕೆ, ಹೊನಸ್ ಪಾರ್ದಿತ್ತ ಉಂಕ ಬಡ ಆಪುಂಡು. ಶಾಲ್ ಅಂಚನೆ ಪಾಡೊಂಬ ಪರ. ಪ್ಯಾಂಟ್ಲೆಟ್ ಉಂಡು ಪಾಕೆಟ್ ಮಿನಿಂದ. ಒಂದು ಬೇತೆಕ್ಲ ವೇರ್ ಮನ್ಪೊಲಿ, ಪ್ಲೈನ್ ಉಂಟು ಅದ. ಎಡ್ಡೆ ಉಂಡು ಕ್ವಾಲಿಟಿ ಪ್ಯಾಂಟ್ದ. ದಾದಾ ವರ್ಷ ಪರ್ನದನಾ ಯಪ್ಪ. ಮೂಜಿ ಗಂಟೆದ ಮೂಜಿಜಿ ಗಂಟೆ ನಾಲಾಂಡ್ ದೊಂಬು ಪಂಡ ಯಪ್ಪ ಕರ್ಂಚಿದೆ ಪೋ ಆಯ್ತಾ. ಡೈಮಂಡ್ ಲಕ್ಕ ರೈಸ್ ಚಂದ್ರೆ ಪರ್ನುಂಡ. ಸುಳ್ಳ ಸತ್ಯನ? ಏತ್ ಒಂಜಾರಡ್ಡ ಕೊರ್ ಕೊರಂಟೆಂಕ್. ಎಂಕ್ ಎಂಕ್ ಜಂಬುಡು ಪೂವಾದಿತ್ತುಂಡು ಒಂಜಿ ಲೆಜ್ ಪೂರಾ ತಾಲ್ದು ಉಂಡು. ಎಲ್ಲಿ ಉಂಟಾ? ಉಂಡು ಉಂಡು ಅವಲ್ಲ. ಏನ್ ಬೈದ್ದೆ ಮೂರಣಿ ಪೋತೆ ತಾರೆ ದಾಟಿಟ್ ಲಕ್ಕ ವರ್ಷ ತಾರೆ ಬೂರೊಂದು ಎಕಡೊಂಜಿ ಬೂಡ್ತುಂಡು. ಲಕ್ಕ ಅಂಚು ಪೋ ಬೊಡ್ಚಿ ಕೈಲ ಕೊರೊಚ್ಚಿ ಕಾರ್ಲ ಕೊರೊಚ್ಚಿ ಎಕ್ಕುಜಾ. ಚೂರುಂಡು ಎಕ್ಕರೆ. ಇತ್ತ ಲೀಚು ನಲ್ತದ್ದು ಯಾನು ಪೆಜ್ಜುವೆ ಯಾನು ಪೆಜ್ಜುವೆ ಅನ್ನತ. ಏತ್ ದಿನ ಕಾತ್ ಕಾತ್ ತಿಕ್ ಏರೇ ತಿಕ್ಕು ನಕ್ಲೆ ಕೊರಂಟ್ ಓಕೆನಾ? ಎಸ್. ಚೆನ್ನ ಕೈಕ ಬೈದಿರಮ್ಮ ಅಂಚಂತರ ಬಲ್ಲಿ ಅವಿ ಸೈದು ಎತ್ತೆ. ತುಕ್ಕ. ಅನ್ಪರೆದ್ದಮ್ಮ ಅವ ಹೆಂಗ್ ತಿಕ್ಕದಿನಿ. ವಾ ಮಲ್ಲೊಂಡು. ಅವಳ ಬೈದು ಎನ್ನ ಕೈತಾಡೇನೆ. ಇತ್ತಡ ಛಾತ ಬೈಕ್ ಬುಡ್ಚು ಅಂತ ಪೊರ್ತಾವಾಡು. ಐಕ ನಿಕ್ಕುಲ್ ಎಂಕ ಕೋರ್ಲೆ ಅಮ್ಮ ಕೋರ್ಲೆ ಅಮ್ಮ ಗಾಣ್ ಇವ ಯಾನ್ ಓಲ್ ಎತ್ತು ತಿಂತದೆ ಕೊರಂಟೆ ಏಪಲ ಆಯಿಗೆ ಗೊತ್ತುನು ಈ ಸರ್ತಿ ಎಂಕ್ ಅಂದ್. ದಡ್ಡು ಚಂತಲ್ಲ ಕೈ ದಾದ ಗೊತ್ತುನ ಟೆಕ್ನಿಕ್ ಕೊರಂಟೆ ದೆತ್ತೊನ್ನು ಕೂಡ ಪನ್ಪುನು ಐಟ್ ಮಾಸನೆ ಇಜ್ಜಿ ಪನದು ಕೂಡ ಒಂಜಿ ಪೀಸ್ ದೆತ್ತೊನ್ನು ಮೂಲೆ ಎಂಕ್ಲೆ ಕಾಲ್ ಒಂಜೇ ಪೀಸ್ ಈತೆಲಿಯ. ಐದು ಅಂಚೆ ಖಾಲಿ ಕೊರಂಟು ಸೀಂಟು ದೆಂಗ್ ಆ ಸೈಡ್ ಈ ಸೈಡ್ ಖಾಲಿ ಕೊರಂಟೆ ಕೊರ್ಪೆ ಆವತ್ತ ಇಜ್ಜಿ. ದಾಯೆ ಕೊರೊಡು? ಕೊರಂಟು ಲಾಸ್ಟ್ ಗಿಮ್ಮೆನೆ ದೆತ್ತೊಂಡೆ ಎಂಚುಂಡು ಎಡ್ಡೆನ್ ಅಂಕಲ್ ಆ ಪೀಸ್ ಬಾರಿ ಚೀಪೆ ಚಿಪ್ಪೆಂಡು ಮಸ್ತ್ ಸಾಫ್ಟ್ ಆತನ ಈ ಗಾಳಿಗೆ ಬೂರಂದಿನ ಒಲೆ ಆತ. ಲಿಶು ಲಾಕ್ತುಂಡ ಪನ್ಪೆ ಅಲ್ಲ ಅಕುಲು ಕುಕ್ಕು ತಿನ್ಪಿನಿ ಅಲ್ಲ ಅಕುಲು ಕುಕ್ಕು ತಿಂದಿನಿ ಗ್ಯಾರಂಟಿ ಪನ್ಪೆ. ದೊಡ್ಡಡಕೇನೆ. ಅಲ್ಲ ಅಕುಲು ಕುಕ್ಕು ತಿಂದಿನಿ. ಹೋಲ್ತು ಕುಕ್ಕು ಹೋಲ್ತುಗೆ. ಲಿಚ್ಚು ಈ ಬೈಜಾತ ದೊಡ್ಡಮ್ಮ ನಡೆ ಐಕ್ ನಿಕ್ಕು ಕುಕ್ಕಿಜ್ಜಿ ನಿಂಗೆ ತಿಂದ ಕುಕ್ಕು ಖಾಲಿ. ಆಯ್ತು ಲಗೆ ಕೊರಂಟದ ಫುಲ್ ವೈಟ್ ಮಂತ್ ಪಾಡಿ ಅಲ್ಲ. ಪುಳಿ ಪುಳಿ ಪಂದ್ ಪಂದ್ ಪಂದ್. ಪೂರ ಸೀಂಟದ ತಿಂದಿದ. ತಿಂದಾಯ ಪಕ್ಕ. ಏರ್ ಪಂಡೇರ ನಿಂದ ಎಂಕು ಪಣ್ಣನ ಎಂಕ್ ಕೊಡ್ತೊಲೇತ. ಹ್ಞೂ ಹ್ಞೂ ತಿನ್ನು ಫುಲ್ಲಾಗಿ ಖಾಲಿ ಕೊರಂಟನೆ ಕೊಟ್ಟು. ನೆಕ್ಕರೆ ಕುಕ್ಕುದ ಚೋಲಿ ಚೀಪ್ ಅದ. ಬಾಕಿದ ಕುಕ್ಕುದೆಲ್ಲ ಕತೆ. ಕೈಪೆ ಪೂಜಿ. ಅತ್ತೆ ನೆಕ್ಕರೆ ಕುಕ್ಕುದ ಚೋಲಿ ಇಷ್ಟ ಒಂಥರ ಟೇಸ್ಟ್. ಪುಕ್ಕಲ ಕಾಯಿ ಕುಕ್ಕುದ ಎಡ್ಡ ಪಂದಿರ್ತದ ಎಂಕ್ ಇಷ್ಟ. ಆಯ್ತಾ? ಅಪ್ಪಾಗ ಸ್ಟಾರ್ಟಿಂಗ್ ಇತ್ತತ್ತು ಮೂರಣಿ ಪಂಡ. ಟೇಸ್ಟ್. ಅವು ನೆಕ್ಸ್ಟ್ ಇಯರ್ ತಿಕ್ಕು. ಒಂಜೇ ಕುಕ್ಕು ಒಂಜಿ ಕುಕ್ಕುನು ನಾಲ್ share. Hi guys, ಒಂತೆ ಅಕಡೆ ಬೈ ದೊಡ್ಲಿಚ್ಚು ಕುಕ್ ಇತ್ತುಂಡು ಅಲ್ಲ ವರ್ಷನೆ ತಿಂದ ಅಕ್ಕಿನೈತೆ ಒಂಜಿ ಕುಕ್ ಇತ್ತುಂಡ್ಯಾ ಇವನ್ನ ಲೇಟಾನ್ ಕುಕ್ಕು ಖಾಲಿಯನ್ ಬಾಬಾ ತಾರ ಇದೆಪ್ಪುನು ಮಾಮು ಅಲ್ಪೊಲ್ಲೇರು ಆರ್ನೊಟ್ಟಿಗೆ ಹತ್ತೀನಿ ಅಜ್ಜರ್ನೊಟ್ಟಿಗೆ. ಲೀಚು ಹಾ ತಾರ ಈ ಪೆಜ್ಜುವನ ಎಂಚ ಈ ಕರಬಲೈ ಬಾಬಾ ಅಲ್ಲದ ಅಲ್ಲಲ್ಲ ದೊಂಟಿ ಕಾರ್ ಕಟ್ಟು. ಹ್ಞೂ ಅವು ಗೊತ್ತುಜ್ಜಿಯ ಎಂಕ್ ಮಂಡೆ ಬುರುಂಡು ಅಪ್ಪು ಇರ್ಲಕ್ಕಲೆ ಪಿರೊಂತುಲೆ ಪಿರೊಂತುಲೆ ಅಲ್ಪೊಂತುಲೆ ಹಾಂ ಅಲ್ಪನೆ ಉಂತುಲೆ ಅಂಜಿ ಪೋಚ್ಚೆ ವರ್ಷನೇ ಬತ್ತೇನೆ ಇಲ್ಲಡೆ ವರ್ಷನೇ ಗೊಬ್ಬರ ಪೋತೆ ಕಂಡಾಗ ತಿಟ್ಟು ಇಲ್ಲ ತುಯ್ಯಾನ ಎಲ್ಲ ಮಮ್ಮೆ ಪೋರೆಂಡ ಈ ಅಲ್ಲ ಮಮ್ಮೆ ಪೋಪನ. ಹ್ಞೂ ಬುರ್ಣ ತಾರಾಯಿ ಎಡ್ಡೆಂಡ ಜೆಲ್ಲಿ ಎಡ್ಡೆಂಡ ಎಮ್ಮಿ ಹ್ಞೂ ಇಲ್ಲಡುಂಡ ಎಂಕೊಂಜಿ ಕೊರವ ಡಬ್ಬಿಡುಂಡ ಎಂಕ್ ರೆಡ್ ಕೊರವ ತರಕ್ಕೆ ಎಣ್ಣೆ ಏರ್ಪಾಡ್ದಿನ್ ಕುಲಂಚ್ ಕಲರ್ದುಂಡ ಎಣ್ಣೆ ಏರ್ಪಾಡ್ದಿನ್ ತರಕ್ಕೆ ಬಾಬು. ಈಗ ತಾರಾಯಿ ಬೀಳ್ತದೆ ಡುಬ್ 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 ಅಲ್ಲ ಡುಬ್ಬು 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 ಬೀಳ್ತದೆ ಆಯ್ತಾ? ಏ ಅಂಗನವಾಡಿ ಶುರುವಾಗಿದೆ ನೀನು ಹೋಗುದಿಲ್ವಾ? ಹಾಂ ನನಗೆ ಟೀಚರ್ ಫೋನ್ ಮಾಡಿದ್ರು ಲಿಯಾನ್ಸ್ ಬರಲಿಲ್ಲ ಅಂತ. ಗಾಳಿಗೆ ಲಿಯಾನ್ಸ್ ಬರಲಿಲ್ಲ ಪಂಡೇರ್ ಪೋಪುಜಾನೆ. ಹ್ಞೂ ಈ ಪೋಪುಜ ವಚ್ಚನ ಶಾಲೆ ಪೋಪನಾ? ಹ್ಞೂ ಅಲ್ಲ ಬೂರ್ಂಡು. ಹ್ಮ್ ಅಂದ ಐಕೆ ಪನ್ಯ ನಿಂಚಿ ಬಲ್ಲ ಅಂದ್ ಮೇಲಕ್ಕೆ ಬರ್ಪುಂಡವು. ಇನಿ ಕಾಂಡ ಬತ್ತಿತ್ತತೆ ಇಡದಾನೆ ಬತ್ತಿಜ ಜೀಪಲ್ಲ ಅಲ್ಲ ದಾನೆ ಬತ್ತಿಜ ಲೆಪ್ಪುನಾಗ ಅಕ್ಕ ಲೆತ್ತಾಲು ಚಿನ್ನು ಅಕ್ಕ ಲೆತ್ತಾಲದ ನಾನು ಬಲ ಬಲ ಅಂದಾಯ್ ಬತ್ತಿಜ. ತಾತನ ಬಾಯ್ ಗೈಸ್ ಪನ್. ಹಾಂ ಬಾಯ್ ಗೈಸ್ ಪನ್. ಎಲ್ಲ ಮದಿಮೆ ಪೋರೆಂಡ ನಿಕ್ ಚಿನ್ನು ಚಿನ್ನು ಅಕ್ಕ ಬೊಕ್ಕ ವರ್ಷು ದೊಡ್ಡಪುರ ಪೋಪರ ಬೊಕ್ಕ ಬೈಯಡ್ ಮದ್ರೆಂಗಿ ಪೋಯವ. ಬೈಯಡ್ ಮದ್ಮೆ ಪೋಯವ ಮದ್ರೆಂಗಿ ಪೋಯವ ಬೈಯಡ್ ಮದ್ರೆಂಗಿ ಪೋಯವ ಬರ್ಬಾನಿ ಬರ್ಪತ್ತ. ಬೈ ಗಾಯ್ಸ್ ಎಲ್ಲ ತಿಕ್ಕುವ ಗಾಯ್ಸ್ ಪಲ್ಲೆ ಪಲ್ಲೆ ತುಕ ಯಾನ್ ಪ್ರೆಸ್ ಮನ್ಪೆ ಬಾಯ್ ಗಿಡಕ್ಕೊರ್ಗೆ ಬೈಕ್ ಪಾಡುವೆ. ಹಾಂ ಒತ್ತು ಒತ್ತು ಒತ್ತು. ಹಾಂ ತುಕ ತುಕ ಹಾಂ ಯಾನ್ ಫ್ರಿಜ್ ಹಿಡ್ದಿದ್ದಿತ್ತೆ. ಸ್ಪೂನ್ ಬೋಡಾ? ಹ್ಞೂ ಸ್ಪೂನ್ ಬೋಡಾ? ದಾದಣ್ಣ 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 ಒಂದು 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 ಉಲ್ಲ ದೊಂಟಿ ಕಾನದಲ್ಲ ಬೇ ಗೋಂಕುಲ ಅವರತ ದಾದಂಡು ದಾದಂಡು ಯಾಂಗ್ ಕೊರ್ಪುಜಿ ಯಾಂಗ್ ಕೊರ್ಪುಜಿ ಚಿನ್ನ ಕೊಯ್ಯಚ್ಚವ ಇಡೀ ಚಿನ್ನ ಕೊಯ್ಯಚ್ಚವ ಎಂಕ್ಲೇನ ಗೋಂಕುಲ ಬರ್ತುಲ್ಲ ಎಣ್ಣಲಿಚ್ಚ ಎಡ್ಡಂಡ ಗೊಂಕ ಎಡ್ಡಂಡ ಗೊಂಕ ಎಡ್ಡಂಡ ಬನ್ ದೊಡ್ಡಮ್ಮಗ್ ಅಲ್ಪ ಉಂಡ ಅದಿ ತಂದೆ ಪಡೊಂಜಿ ದೆಪಡೆ. Thank you. ಅಲ್ಲ ಚಿನ್ನ ದೆಪ್ಪುನು ಅಲ್ಲ ಚಿನ್ನ ದೆಪ್ಪುನು ಚಿನ್ನ ದೆಪ್ಪ. ಹಾಂ ಯಾನ ದೆಪ್ಪಡೆ ಅಲ್ಲಿ ಎತ್ತಲು ಅವು ಈ ಅಮ್ಮಗ್ ಪಂಡಾತ ಅಮ್ಮಗ್ ಒಂಜಿ ದೊಡ್ಡ ಅವು ದಕ್ ಅವು ದಕ್ ಕಡೆ ದಕ್ ಉಬ್ಬಿ ಆ ಉಬ್ಬಿ ತುಮನ್ಪು. ಹಾಂ ವೆರಿ ಗುಡ್. ಹ್ಞೂ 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 ಬುಡುದೆ ಬಾಲೇನ ಚಿನ್ನ ಬುಡ ಕೈ ತಗೊಂಕು ಬೂರು ಬಗ ಬುಲಿಪು ಆಯ್ತುಲ ದಾನೆ ನಿಕ್ ಲೂಟಿ ಲೂಟಿ ದಾನಕ್ಕೇನಪ್ಪು ಎಲ್ಲ ಮದಿಮೆ ಬರ್ಪಾನೆ ನಿಧಾನ ಲೆಕ್ಕ ಬೋಪುಜಿ ಬಾಬಾ ಬಾಬಾ ಬಿರ ಪೋಚೆ ಬೂರ್ವಾರ ಸರಿ ನಡಪ್ಪು. Okay bye guys ಪನ್ ಬಾಯ್ ಬಾಯ್. ಎಲ್ಲ ತಿಕ್ಕುವ ಎಲ್ಲ ಜಿಗ್ಗಾದ್ ಬರ್ಪೆ ಎಲ್ಲ ಮದಿಮೆ ಪೋರಂಡು guys. Bye guys bye guys. Bye bye. ಅಕುಲು ಅಂಗಡಿ ಪೋಯಿನಿ ವರ್ಷ ಇಜ್ಜೆ ವರ್ಷ ಅಲ್ಪ ಕಂಡಡ್ ಮಾತ ಜೋಕುಲು ಗೊಬ್ಬೇರು ಅಂಚ ಅಲ್ಪ ಪೋಂದುಲ್ಲೆ ಒಂಜಿ ರಡ್ಡ್ ದಿನದಿಂಚ ಅಂಚಿ ಪೋಂದುಲ್ಲೆ ಉಪ್ಪಡ್ ಜೋ egg school start ಆಯ್ಬಕ ಎಂತ ಗೊಬ್ಬರ ಎಪ್ಪುಜಿ ಇತ್ತೆ ಗೊಬ್ಬಾಡ್ಬೇಕು ಬಸ್ ಬರ್ಸ ಸ್ಟಾರ್ಟ್ ಆಯ್ಬಕ ಮಾತ ಇಲ್ಲದ ಉಲ ಎಪ್ಪುವೆರು ಅಲ್ಲ ಬುಡಿಯ ಇನಿ ಮೂಜಿನ ದಿನ ಗೊಬ್ಬರ ಎಪ್ಪಿನ ಅಲ್ಪ ಕಂಡಾಡು ಕ್ರಿಕೆಟ್ ಮಾದ ಗೊಬ್ಬರಿಗೆ ಒಂಚ ಲಿಶಿತ ಅಜ್ಜನೊಟ್ಟಿಗೆ ಬರ್ತೀನಿ ಇತ್ತೆ ಮೂಲೆಗೆ ಅಂಗಡಿ ಪೋರೆ ಎತ್ತನು ಪಿದಾಡಿ ಯಾಲ್ನ ಪೋಪೆ ಅಂದ್. ಓಕೆ ಫ್ರೆಂಡ್ಸ್ ಇನ್ನಿತ್ತು ಈ ದಿಂತ ಈ ವ್ಲಾಗ್ ಇಡಗೆ ಎಂಡ್ ಮಂತಂದುಲ್ಲೆ ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ.